ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಇನ್ನು ಟ್ಯೂಸ್ಡೇ ಗಂಟೆ ಆತನ ಒಂಜಿ 9:30 ಗಂಟೆ ಆತನ ಇಂಕೊಂಚ ಟಾರ್ಗೆಟ್ ಉಂಡು 11 o'clock ತೊಲೆ ಪೂರ ಬೇಲೆನ್ ಪೂರ ಫಿನಿಶ್ ಮಂತದ್ದು ಪಿದಾಡ್ರೆ ಉಂಡು ಪಿದಾಡ್ದು ಟಾಟಾ ಪೋಯರೆ ಉಂಟು ಬರ್ಪರಾನಿಕುಲ ನೂರಲ್ಲ ಇಜ್ಜಿ ಜಸ್ಟ್ ಒಂಚೂರು ಹಂಪನ್ ಕಟ್ಟೆಗೆ ಇತ್ತುಂಡು ಎಂಕತ್ತು ಈಗ ಬೇತೆಕಲ್ ನೋಟು ಪೋಂದುಲ ಅದನ್ನ ಒಂಜಿ ದೆತ್ತೊನ್ನರ ಇತ್ತುಂಡು ಐಗೋಸ್ಕರ ಹಂಪನ್ ಕಟ್ಟೆಗೆ ಹೋದು ಅಲ್ಪಡ್ದು ಇನಿ ಗುರುವಾರ ಅತ್ತೆ ಶನಿವಾರ ಎಲ್ಲಂಜಿ ಶನಿವಾರ ಅಯ್ಯೋ ಇನಿ ಗುರುವಾರ ಎಲ್ಲೇ ಶುಕ್ರವಾರ ಇಲ್ಲೊಂಜಿ ಶನಿವಾರ ಒಂಜಿ ಇಲ್ಲದ ಕಲ್ಲನೆ ಒಂಜಿ ಇಲ್ಲೋಕೆಲ್ ಉಂಡು ಆ ಇಲ್ಲೋಕೆಲ್ ಪೋವರೆ ಉಂಡು ಅಂಚ ಐಗೋಸ್ಕರ ಯಾನ್ ಪಾರ್ಲರ್ಗ್ಲ ಪೋಯರೆ ಉಂಡು ಓಕೆ ಅಡೆ ಪಾರ್ಲರ್ಗ್ಲ ಪೋಯರೆ ಉಂಡು ಪೋದು ಒಂಜಿ ಐಬ್ರೋಸ್ ಉಂಡತ್ತ ಮಾರಯ್ಯ ಐಬ್ರೋಸ್ ನಾನು ಏತಾಸಲ ಇನ್ನು ಲೈಫ್ ದ ಬಿಗ್ಗೆಸ್ಟ್ ಮಿಸ್ಟೇಕ್ ಏನು ಐಬ್ರೋಸ್ ಮಲ್ಪರೆ ಬಲ್ಲಿ ಇತ್ತು ಅವು ಅಂಚನೆ ನೀಟ್ ಅದೇ ಇತ್ತು ನಾನು ಒಂಜಿ ಐಬ್ರೋಸ್ ಮನ್ಪಾದು ಅವೊಂಜಿ ಗಡಿ ಬರ್ಪುನ್ಗೆ ಐಗೋಸ್ಕರ ಪಾರ್ಲರ್ ಮುಟ ಹೋಗುನ್ಗೆ ಐಬ್ರೋಸ್ ಮನ್ಪಾದು ಇವಾಗ ಬರ್ಪಿಗೆ ಎನ್ನಾತ್ ಲೇಸಿ ಪಾರ್ಲರ್ ಇಪ್ಪುದು ಐಬ್ರೋಸ್ ಮನ್ಪರೆ ಪೂರ ಎನ್ನಾತ್ ಲೇಸಿ ಎಲ್ಲ ಇಜ್ಜೆ ಕಾತು ದಸಿನ ಇತ್ತೆ ಫಂಕ್ಷನ್ ಇತ್ತಿನ ಕಾರಣ ಪೋಂದಿಲ್ಲೆ ಇಜಿಂಡ ನಾನೆಲ್ಲ ಫಂಕ್ಷನ್ ಲೇಟ್ ಇತ್ತಿದ್ದನ್ನ ಆತ್ನೆಟ ಒಂಚೂರು ಹೋಯ್ತಿದ್ವಿ ಅಡೇಗ ಐಬ್ರೋಸ್ ಮನ್ಪಂದೇನೆ ಇತ್ತಿದ್ವಿ ಮತ್ತು ಫಂಕ್ಷನ್ಗೆ ಒಂಜಿ ಒಟ್ರಾಶಿ ನರಕ ಪೋಯರೆ ಎಂಕ್ ಇಷ್ಟ ಐತೆ ಅಂಚಾದ ಪಾರ್ಲರ್ ಹೋದ್ರೆ ಐಬ್ರೋಸ್ ಬೊಕ ವ್ಯಾಕ್ಸ್ ಎಲ್ಲ ಮನ್ಪಾದು ಬರರೆ ಉಂಡು ಈತ್ ಬೇಲೆ ಉಂಡು. ಸೊ 11 o'clock ಪಿದಂಡ ಕರೆಕ್ಟ್ ಆದ ತನೇಶ್ ಸ್ಕೂಲ್ ಹಿಡ್ದು ಬಂದಾಗ ಯಾನ್ಲ ಇಲ್ಲೋಡು ಉಪ್ಪೈತೆ ಆ್ಯಂಡ್ ಪಿಕ್ ಮಲ್ಪರೆಲ್ಲ ಪೋರೆ ಉಂಡು ಅಂಚ ಪಾರ್ಲರ್ಗೆ ಪೋಯರೆ ಉಂಡು. ತುಲೆಗೆ ಗುರುವಾರ ಐನೆ ಎಲ್ಲೇ ಶುಕ್ರವಾರ ಶನಿವಾರ ಬೊಕ್ಕ ಸಂಡೇ ಮುರಾಣಿ ಅದು ಕೋಡೆ ವೀಕ್ ಸ್ಟಾರ್ಟ್ ಆಯ್ನ ಲೆಕ್ಕ ಇತ್ತು. ಈ ವೀಕ್ ಮುಗಿದೇ ಉಂಟು ಒಂಜೊಂಜಿ ವೀಕ್ ಎಂಕಲ್ನ ಲೈಫ್ ಮಾಯ ಹೋಗುಂಡು ನಮ್ಮ ಹೊಸ ವೀಕ್ ಪೋಂದಿಲ್ಲ ಪರಾ ವೀಕ್ಸ್ ಪೂರ ಪೋಂದುಂಡು ಅಲ್ಪ ಓಲಾ ಉಂಡು ಆ ಪೂರ ಮೆಮೊರೇಬಲ್ ಕೋಡೆದಲ್ಲ ಮೆಮೊರೇಬಲ್ ಮುರಾಣಿದಲ್ಲ ಮೆಮೊರೇಬಲ್ ಡೇ ಅಂಚಪಂಡ ದಾದಾನ ಖುಷಿ ತಾತನಂದತ್ತು. ಬಟ್ ಪೂರ ಪರಾ ದಿನ ಇಂಕಲೆಗ್ ನನ್ನ ಲೈಫ್ ಡೇಪೆಲ್ಲ ಹೊಸ ದಿನ ಬರ್ಕೊಂಡು ಸೊ ನಿಕುಲ ಅಂಚನೆ ನಿಕಲ ಲೈಫ್ ದಾದಾಂಡಲ್ಲ ಬೇಜಾರು ಇತ್ತಂಡ ಕಷ್ಟ ಇತ್ತಂಡ ಹೊಸ ದಿನ ಬರ್ಪುಂಡು ಹೊಸ ಲೈಫ್ ಬರ್ಪುಂಡು ಕಾತೊಂದು ಪ್ಲೇತುಲೆ ಐತೆ ಎನ್ನ ಲೆಕ್ಕ ಯಾನ್ ತುಲೆಗೆ ಯೂಟ್ಯೂಬ್ ಸ್ಟಾರ್ಟ್ ಮಾಡ್ತದೆ ಏತು ದಿನ ಆಂಡು ಯಾನ್ ಮಿನಿ ಕೆಲವರು ಅಪ್ಸೆಟ್ ಹಾಕೊಂಡು ನಿಕಲೆ ಗೊತ್ತುಂಡು ಯಾನ್ ಮಿನಿ ಇಂಚ ಹೆಂಗೆ ಬೊಚ್ಚೆ ನಾ ಕೈಯೇ ಪತ್ತುಜಿ ತೂಕ ಆಗಿತ್ತನ ಮೇ ಬಿ ನಾನೊಂದು ಚೂರು ದಾದನ ದೂರಡುಲ್ಲೆ ರೀಚ್ ಆರೆ ಪುನಗ ಯಾನ್ ಯೂಟ್ಯೂಬ್ ಅನ್ಬಿಟ್ಟು ನಾ ಏನು ಚೊಪ್ಪುಂಡು ಏನೇನು ಗೋಲ್ನೇ ರೀಚ್ ಆಪುಜಿ ಸೀದ ರಿವರ್ಸ್ಗೆ 2 ಪಿರ ಪೋಪೆ ಅಂತ ತುಂಬಿತ್ತಿಲೆಕ್ಕನೆ. ಸೊ ಅಂಚಾದು ನಮ್ಮ ದಾದ ಬಂದ್ಬಿಟ್ಟು ಸಮುದ್ರಕ್ಕೆ ಜತ್ತದಾತಂಡು ಅಥವಾ ನೀರಿಗೆ ಜತ್ತದಾತಂಡು ಸಮುದ್ರ ಗುರ್ಚಿ ನೀರಿಗೆ ಜತ್ತದಾತಂಡು ನಮ್ಮ ದಡ ಮುಟ್ಟೋಳು ಸ್ವಿಮ್ಮಿಂಗ್ ಮಂತೊಂದೇ ಉಪ್ಪುಗ ಒಂಜಿ ದಿನ ದಡ ಸೇರಿನ ಲೆಕ್ಕ ಯಾಲಪ್ಪೋದು ಸಕ್ಸಸ್ಫುಲ್ ಆವೆ ಆ ಹೋಪ್ಸ್ ದಿ ಒಂದು ಕಂಟಿನ್ಯೂ ಮಂತೊಂದುಲ್ಲೆ ವ್ಲಾಗ್ಸ್ ಮಂತೊಂದುಲ್ಲೆ. ಸೊ ನಿಕುಲ್ಲ ಅತೆ ನಿಕಲಿಗೆ ದಾದಂಡಲ್ಲ ಏಮಿತ್ತಂಡ ರೀಚ್ ಇಟ್ ಒನ್ ಡೇ ಎಪಾಂಡಲ ರೀಚ್ ಆಪರು ಗುರಿ ಮುಟ್ಟುನೆಟ್ಟ ತಾಳ್ಮೆಡು ಪೇಷನ್ಸ್ಡು ಪೋವೊಂದುಪ್ಪಲೆ ಗುರಿ ತಿಕ್ಕೊಂಡು ಮಾತ್ರ ಲೈಫ್ ಉಡ್ಲ ದೇವೇರು ಒಂಜಿ ದಡ ಅಂದೀದುಪ್ಪೇರು. ಬಟ್ ಕೆಲವೇರಿಗೆ ಬೇಗ ತಿಕ್ಕೊಂಡು ಕೆಲವೇರಿಗೆ ಲೇಟ್ ತಿಕ್ಕೊಂಡು ಎಂಕ್ ಲೇಟ್ ತಿಕ್ಕೊಂದುಂಡು. ಸೊ ನಿಕಲೆಗ್ಲ ಲೇಟ್ ತಿಕ್ಕೊಂಡು ಕೆಲವದಕ್ಲೆಗ್ ಬೇಗ ತಿಕ್ಕೊಂಡು ಕೆಲವದಕ್ಲೆಗ್ ಲೇಟ್ ತಿಕ್ಕೊಂಡು ಬಟ್ ತಿಕ್ಕೊಂಡು ಪೇಷನ್ಸ್ ಲೂಸ್ ಮಾಡ್ಕೊಚ್ಚಿ. ಓಕೆ ಕೀಪ್ ಆನ್ ಟ್ರೈಂಗ್ ಕೀಪ್ ಆನ್ ಟ್ರೈಂಗ್ ಅಂಚ ಕತೆ. ಸೊ ಇತ್ತೆ ರಪ್ಪ ಕಿಚನ್ದ ಪೂರ ಬೇಲೆ ಆಯ್ತಾನೆಲ್ಲ. ಬಟ್ ಹೊರಗಿನ ಕೆಲಸ ಬಾಕಿ ಉಂಟಲ್ಲ ಆ ಕೆಲಸ ಯಾರು ಮಾಡೋದು ನೀನೇ ಮಾಡಬೇಕು. ಓಕೆ ಯಾನೇನೋ ಕೆಲಸನ ಕಂಟಿನ್ಯೂ ಮಲ್ಪೆ ಬೇಗ ಮಲ್ತೊಂದು ಪೋಪೆ ಬೊಕ್ಕ ದೂರಾಂಡಲ್ಲ ಅಂಚೆ ತಿದೈ ಪೋಯಿನ ಒಂದು ಚೂರು ಆಂಡ ಮೀನೆ ಒಂದು ಚೂರು ಲೈಟ್ ಅಂದಿರ್ತದೆ ಪಾರ್ಲರ್ದ ಪಾಡುಜಿ ಇಂಚ ಹಂಪನ ಕಟ್ಟೆಗೆ ಪೋಯಿನ ಒಂದು ಚೂರು ಆಂಡ ನೆನಪ ಆಂಡ ನಾನು ಒಡ್ತೆ ಇತ್ತು ನನ್ನ ಹಸ್ಬೆಂಡ್ನ ಕಸಿನ್ಲ ಉಳ್ಳೋಳು ಅಲ್ಲ ಪೋಪುನು. ಸೊ ಅಂಚ ಪಾತಿರ್ನೆಟ್ಟೆ ಬ್ಯುಸಿ ಇತ್ತಂಡ ತಿಪ್ಪರಾಚಿ ನೆನಪಾಂಡ ಒಂದು ಚೂರು ಕ್ಲಿಪ್ಪಿಂಗ್ಸ್ ತೆಚ್ಚು ಪಾಡು. ಸೊ ಕೀಪ್ ವಾಚಿಂಗ್. ಓಕೆ ಫೈನಲಿ ಯಾನಂತೂ ರೆಡಿ ಆತೆ ಕರೆಕ್ಟ್ 11ಗೆ ರೆಡಿ ಆಯ್ರೆ ಅಜ್ಜಿ 11:20 ದಾದಾನ ಆತನು ಟೈಮು ಕಾತೊಂದುಲ್ಲೆ ಬತ್ತಿ ಬುಕ್ಕ ರಿಕ್ಷಾ ಅಂತಾದು ರಿಕ್ಷಾಡು ಪಿದಾಡ್ನು ಎಲ್ಲೆಲ್ಲಿಯೋ ಕ್ಲಿಪ್ಪಿಂಗ್ಸ್ ತೆಪ್ಪುವೆ ಬಂದಿತ್ತೆ. ಸೊ ಮಸ್ತ್ ಎಲ್ಲೆಲ್ಲಿಯೋ ಕ್ಲಿಪ್ಪಿಂಗ್ಸ್ ನಾಟ್ ಇವನ್ ಅ ಮಿನಿಟ್ ಇಂಕಲು ಹಂಪನ್ ಕಟ್ಟೆಗೆ ಬರ್ತದ್ದು ಕೆಲವೊಂಜಿ ಥಿಂಗ್ಸ್ ದಾದ ಮಾತಾದೇತೋನರ ಇತ್ತು ಅವೆಂದೇ ತೊಂದು ಹಂಪನ್ ಕಟ್ಟೆದ ದುಬೈ ಮಾರ್ಕೆಟ್ದ ಈ ಒಂಜಿ ಅಂಗಡಿಗೆ ಬೈದ ಇಂಕ ದಾದಾಂಡಲ ಮೊಬೈಲಿಗೆ ಬೋಡಿತ್ತನ ಆ್ಯಂಡ್ ಮೇರ್ನ ಅಂಗಡಿಗೆ ಬರ್ಪುನು. ಸೊ ಮೊಬೈಲ್ಗೆ ಒಂಜಿ ಸ್ಕ್ರೀನ್ ಗಾರ್ಡ್ ಪಾಡರ್ ಇತ್ತು ಅವು ಪಾಡದ ಐಬೊಕ್ಕ ಸೀದಾ ಐಡಿಯಲ್ಗೆ ಬೈದ ಐಡಿಯಲ್ ಬರ್ತದೆ ಐಸ್ ಕ್ರೀಮ್ ತಿನ್ನೊಂದಿಲ್ಲ ಹೆಂಗೆ ಆ್ಯಕ್ಚುಲಿ ವೆನಿಲಾ ವಿತ್ ಲಿಚ್ಚಿ ಅವು ಐಸ್ ಕ್ರೀಮ್ ಬೋಡಿತ್ತು ಬಟ್ ಅವು ತಿಕ್ಕಿ ಇಜ್ಜಿ ಪಂಡಿರಿ. ಸೊ ಲಾಸ್ಟ್ ಆಪ್ಷನ್ ವಾಸ್ ಗೆಟ್ ಬಟ್
ಅಂತೂ ಇಲ್ಲಾಗ ಬತ್ತು ಮುಟ್ಟಿ ಯಾನು ನನ್ನೆಲ್ಲ ಬೇಲೆ ಆತುಜೆನ ಇಂಪಾರ್ಟೆಂಟ್ ಪಾರ್ಲರ್ದ ಬೇಲೆ ಆತುಜಿ ಯಾನ್ ಪೂನ ಫಸ್ಟ್ ಪೋಯ್ನೇ ಪಾರ್ಲರ್ಡ್ ಆರ್ ಇತ್ತುಜೆರು ಸೊ ಅಂಚ ನಾಲ್ರೆಕ್ ಬರರೆ ಪಂತೇರು ಇತ್ತೆ ಆ ಡ್ರೆಸ್ಲ ಚೇಂಜ್ ಮಂತುದುಜಿ ಇಲ್ಲಾಗ ಇತ್ತೆ ಒಂಚೂರು 2 ಗಂಟೆ ಆಂಡ್ ಗಂಟೆ ನನ್ನೈತೆ ಡ್ರೆಸ್ ತಾಯಿ ಚೇಂಜ್ ಮಲ್ತಿದ್ದು ಪಂಡ ತನಿಷ್ ಶಾಲೆ ಬಿಟ್ಪುನ ಟೈಮ್ ಆಡು ಸೊ ಶಾಲೆಗೆ ಹೋದು ಆಯ್ನ ಪಿಕ್ ಮಲ್ಪರೆ ಉಂಡು ಪಿಕ್ ಮಲ್ತದು ಆಯ್ನ ಇಲ್ಲಾಗ ಬಿಡ್ದು ಬೊಕ್ಕ ಆಯ್ಗ ಉಣ್ಪಾದು ಆಯ್ನ ಮೀಪಾದು ಯಾನು ಫ್ರೆಶ್ ಅಪ್ ಆದು ಯಾಲ ಮೀದೆ ಬಿಟ್ಪೆ ಮೀದು ಬೊಕ್ಕ ಪಾರ್ಲರ್ಗೆ ಪೋಪೆ ನಾಲರೆ ಆನಾಗ ಪಿರ ಬನ್ನಾಗ ಒಂದು 6 ಗಂಟೆ ಮಿನಿ ಅವು ಕತ್ತಲೆ 6 ಅಥವಾ 6:30 ಯಾನ್ ನೋಡ್ತಿ ಆಯ್ತದೆ ಅವ್ಳು ಜನ ಕುಲ್ಲ ಒಪ್ಪೇ ಇರತ್ತೆ ಅಂಚಾದು ಅಂಚ ಪೋಯ್ನ ಮಲ್ಲ ಬೇಲೆ ಇಂಪಾರ್ಟೆಂಟ್ ಎನ್ನ ಬೇಲೆ ಅವು ಪೆನ್ ಯಾನ್ ಮೇನ್ಲಿ ಪೋತಿನ ಪಾರ್ಲರ್ಗಂದು ಅವು ಬೇಲೆನೇ ಪೆಂಡಿಂಗ್ ಆಡು ಅರಿಜಿಂಡದಾದ ಮಲ್ಪುನತೆ ದೊಂಬು ಒಪ್ಪ ಎಂಚ ಉಂಡು ಯಾನಿಕಲೆಗ್ ಪನೋಡಂದು ಈಜೈತೆ ಸ್ಟ್ರಾಂಗ್ ಉಂಡು ದೊಂಬು ನಿಕಲೆಗ್ ಗೊತ್ತುಂಡು ಯಾನ್ ಅಲ್ಪ ಅಂಗಡಿಗೆ ಪೋನಾಗ ಎನ್ನು ದಾಯ್ ಸ್ಪೆಷಲಿ ಪೋಯ್ನಿ ಪಂಡ ಅಂಗಡಿಗೆ ಪಂಡೆನೆ ಕೆಲವೊಂದು ಥಿಂಗ್ಸ್ ಪರ್ಚೇಸ್ ಮಲ್ಪರೈತೇನೆ ಎಲ್ಲೆಂಜಿದ ಇಲ್ಲೋ ಕೆಲವೊಂದು ಥಿಂಗ್ಸ್ ಪರ್ಚೇಸ್ ಮಲ್ಪರೈತೇನೆ ಹೆಂಗತ್ತು ಸೊ ಅಂಚ ಅದು ಪೂರ ಪರ್ಚೇಸ್ ಮಲ್ತಾ ಬೊಕ್ಕ ಐಡಿಯಲ್ಗೆ ಪೋಯ ಬೊಕ್ಕ ಅಂಚನ ವನಸ್ತ ಟೈಮ್ ಆಂಡತ್ತ ನಾನು ವನಸ್ ಮಲ್ತದೆ ಪೋಕ ಅಂದ್ ಇಲ್ಲಾಗ ಬತ್ತ ಟೈಮ್ ಇತ್ತೀನಿ ಶಾಲೆ ಬಿಡ್ರೆ ಅಂಚ ಅದು ಒಂಜಿ ರೌಂಡ್ ಪಿರ ಇಲ್ಲಾಗ ಬತ್ತೀನಿ ಆತು ಪೊರ್ತು ದೊಂಬುಡು ಬೇತೆ ಆಲ ದೆತ್ತೊಂದು ಅಂಚಿನ ಐಟಮ್ ಇತ್ತಿಜ ಅಂಚ ಸೀದಾ ಇಲ್ಲಾಗ ಬತ್ತ ಇದು ವನಸ್ ಮಾತ್ರ ಏನು ಮಲ್ಪುಂಜುದ ಎಪ್ಪಣ ಬಂಜಿ ಗಡ್ಬಡ್ ತಿಂಡ ಇಂಕಲ್ಲ ಐಡಿಯಲ್ ಅಡಿಗೆ ಬಂಜಿ ಫುಲ್ ಆಪುನತೆ ಸೊನ್ನೆ ಬಂಜಿ ಟೈಟ್ ಉಂಡು ಅಂಚದ ಆಲ ಉಂಪುಜಿ ಅನು ಮೊಕ್ಕ ತೂಕ ತನಿಷನ್ ಶಾಲೆ ಹಿಡಿದು ಲೆತ್ತ ಬತ್ತಿ ಬೊಕ್ಕ ದಾಂಡಲ್ಲ ನೀತ್ ಬಡ ಮಿನಿ ಹಣ್ಣು ತಿನ್ಪೆ ಬಡ ಆಪುಜ್ಜಿ ಚಾನ್ಸ್ ಇಜ್ಜಿ 99% ಬಡ ಆಪುಜ್ಜಿ 1% ಮಿನಿ ಆಂಡ ಉಂಟು ಆತೆ ಇಜುಂಡ ವನಸ ಆಂಡೆ ನಂಗೆ ಗಡ್ಬಡ್ಡೆ ಫ್ರೂಟ್ಸ್ ಇತ್ತುಂಡು ಐಸ್ ಕ್ರೀಮ್ ಇತ್ತುಂಡು ನಟ್ಸ್ ಇತ್ತುಂಡು ಐದು ನನ್ನದು ಅದು ಮೂಡುತ್ತೆ ಐದು ಜಾಸ್ತಿ ದಾಲ ಬುಜ್ಜಿ ಇತ್ತೆ ಆ್ಯಕ್ಚುಲಿ ಇರೋಲ್ದು ಐಸ್ ಕ್ರೀಮ್ ಮಸ್ತ್ ನೆನಪ ಒಂದುಂಡು ಬೆಗ್ಗರ್ನಾಗ ದೊಂಬು ಪೂರಪುನಾಗ ಜೋರು ಐಸ್ ಕ್ರೀಮ್ದ ನೆನಪ ಇರೋಲ್ದ ಆನಿ ತಿಂದು ಮಸ್ತ್ ಖುಷಿ ಆತನು ಪ್ಲೀಸ್ ಯಾ ಟ್ರೈ ಮನ್ಪುಲೆ ತಿಂತು ಜರ್ಡ ನಿಕಲೆಗೆ ಏತ್ ಖುಷಿ ಆಪುಂಡ ಇಜ್ಜ ಹೆಂಗೆ ಗೊತ್ತುಜಿ ಬಟ್ ಎನ್ನ ಅಂತೂ ಫೇವ್ರೆಟ್ ಐಸ್ ಕ್ರೀಮ್ ಆತುಂಡು ಬೊಂಡದ ಐಸ್ ಕ್ರೀಮ್ ನ್ಯಾಚುರಲ್ಸ್ ಅವು ಬೊಕ್ಕ ಈರೋಲ್ದ ಐಸ್ ಕ್ರೀಮ್ ಇಸ್ ಮೈ ಫೇವ್ರೆಟ್ ಬೇತೆ ಪೂರ ಟ್ರೈ ಮಲ್ಪರೆ ಉಂಡು ನನ್ನಲ್ಲ ಬಟ್ ಹೆಂಗೆ ಕೊಂಚಿದಾದಂಡಲ್ಲ ಇಷ್ಟನೇ ನಾನು ಐಕ್ಕೆ ಪೋಪೆ ನಾನೋರ ಪೋನಲ್ಲ ಏನು ಮೋಸ್ಟ್ಲಿ ಈರೋಲ್ದ ಐಸ್ ಕ್ರೀಮ್ ಇದ್ದಿತ್ತು ಮೇನ ಅಂದು ಮಿಸ್ ಮಲ್ಪಂದೆ ಪೋಲೆ ಮಣ್ಣ ಗುಡ್ಡೆಗೆ ಸೊ ಅಂಚ 4:30 ಪೋಯರೆ ಉಂಡು ಅಂಗಡಿಗೆ ಪೋನಾಗ ದಾದಿ ಗೊತ್ತಿನ ಅಂಗಡಿಗೆ ಪೋನಾಗ ಬೆಚ್ಚ ಒಂಜಿ ಬೆಚ್ಚ ಬಾಜನಾಗ ನೂಕಿನ ಲೆಕ್ಕ ಆವಂದಿತ್ತನತ್ತೆ ಅಪ್ಪಗೆ ಅಂಗಡಿದ ಪಿದಾಯ್ತು ಓಂದಂತನಾಗ ಏನೇನು ಅಯ್ಯೋ ದೇವರೇ ಇತ್ತೆ ಒಂಜಿ ಶೋಕುದ ಒಂಜಿ ಬರ್ಸ ಬರ್ರೆ ಬಲ್ಲಿಯ ಬತ್ತನ ತೆಟ್ಟೆ ಆಪುನ್ ತಂಪಾಪುನ ತಾನು ಬರ್ಸ ಚನ್ನಿ ಅಂಡಲ ಮಲ್ಲೆಜಿ ಬರ್ಸ ಬರಡು ಅಂದು ಇನ್ನೊಂದಿತ್ತೆ ಬರ್ಸ ಬರಂದು ಮಿರಾಕಲ್ ಅವಳು ಆತ ಸ್ಟ್ರಾಂಗ್ ದೊಂಬಿತ್ತು ಪಿದಾಯಿ ಬೊಕ್ಕ ದಾದಿ ಗೊತ್ತಿನ ನೀರ್ದ ಸಮಸ್ಯೆ ಇಜ್ಜ ಕಾರ್ಪೊರೇಷನ್ದ ನೀರು ಬರೋಂದೇ ಇಜ್ಜತ್ತೆ ಏರ್ ಪೂರ ಈ ಖಾಲಿ ಕಾರ್ಪೊರೇಷನ್ದ ನೀರಿಗೆ ಡಿಪೆಂಡ್ ಆಗ್ತಿರಕಲ್ನ ಲೈಫ್ ಒಂಜಿ ಥರ ಕಷ್ಟ ಒಪ್ಪತ್ತೆ ಪಂಡ ಟ್ಯಾಂಕರ್ದ ನೀರಿಗೆ ಕಾಸು ಕೊರ್ದು ನೀರು ಟ್ಯಾಂಕರ್ಗೆ ಜಿಂಜಾದು ಒಂದು ಒಂಜಿ ಲೋಟ ಎಲ್ಲ ತಿಂಕ್ ಮಲ್ಪೋಡ ಅವು ನೀರು ಪರ್ರೆಲ್ಲ ಬೋಡ ನೀರು ಒಂದು ಯೋಚನೆ ಮಲ್ಪುನಂಚಿನ ಪರಿಸ್ಥಿತಿ ಬೈದನ್ ಬರ್ಸ ಇಜ್ಜಂದೆ ಕೋಡೆಂಜಿ ವ್ಲಾಗ್ ತು ಶಶಿಗೆ ಚಂದಾರ್ನ ಆರ್ನ ಇಲ್ಲದಲ್ಪ ಜೋರ್ ಶೋಕದ ಬರ್ಸ ಬೈದನ್ ಗೊತ್ತಿನ ಮೂಲ್ದ ಇಜ್ಜಿ ಅಲ್ಪ ಜತ್ತಿದ ಪುನಗ ಕೋಡೆನ ಮುರಾಣಿಯ ಒಂಚೂರು ಬೈದನ್ಗೆ ಇಂಕಂತೂ ನಿದ್ರೆಡ್ ಅವಳ ಗೊತ್ತಾಪುಜಿ ಚೂರು ಬರ್ಸ ಬೈದನು ಅಂದು ಪಂಡೇರು ಗೊತ್ತುಜಿ ಯಾನಂತೂ ತೂತುಜಿ ಪಂಡ ರಾತ್ರಿ ಜತ್ತು ನಂಗೆ ಲೋಕನೆ ಪೂಜಿ ಅಂಚ ಕಾಂಡನೆ ಎಚ್ಚರ್ಗೆ ಅಪ್ಪನು ಬರ್ಸ ಅತ್ತ ಅವ್ಳು ಭೂಕಂಪ ಅಂಡಲ್ಲ ಹೆಂಗೆ ಗೊತ್ತಾವಂದು ಕೆಲವರು ಅಂಚಿನ ನಿದ್ರೆ ಬರ್ಪು ಟಯರ್ಡ್ ಆದಪ್ಪ ಅದೇ ನಮ್ಮ ಕಾಂಡಿಡ್ದು ಇಂಚಿ ಪೂರ ಬಿಸಿ ಉಪ್ಪ ಅಂಚ ರಾತ್ರಿ ಅನಗೊಂಜಿ ಎಡ್ಡೆ ನಿದ್ರೆ ಬರ್ತದೆ ಬೊಕ್ಕ ಅಂಚ ಬರ್ಸ ಈ ಟೈಮಿಗೆ ಎಂಚ ಬರ್ಪುಂಡು ತಾನೇ ಫಸ್ಟ್ ಡೇಡ್ದಿಂಚನೇ ತನಿಷ್ ಹೆಂಗೆ ನೆನಪುಂಡು ವರ್ಷ ಎಲ್ಲ ರೈನ್ ಕೋಟ್ ಪಾಡೊಂದು ಕೊಡೆ ಪೂರ ಪತ್ತೊಂದು ಶಾಲೆಗೆ ಪೋಪುನ ಈ ವರ್ಷ ಏನು ರೈನ್ ಕೋಟ್ ಕೊಡೆ ಇಟ್ಟು ತೂತಿನೇ ಇಜ್ಜಿ ಏನು ಬರ್ಸದ ಟೈಮ್ ಬರ್ಸ ಇಜ್ಜಿ ನೀರು ಪೂರ ಖಾಲಿ ಏತು ಟ್ಯಾಂಕರ್ ಇಲ್ಲದೆ ಎದುರು ಪೂರ ಏತು ನೀರ್ದ ಟ್ಯಾಂಕರ್ ಪೋಪುಂಡು ಗೊತ್ತುಂಡೆ ಇಂಚ ಉಂಡು ಲೈಫ್ ನಮ್ಮ ಯಾನೆನ್ನು ನಮ್ಮ ಏತು ಎಂಕಲ್ಲ ನೇಚರ್ನ ಹಾಳು ಮಂತಿದ ಅಂದು ನೆಟ್ಟೆ ಗೊತ್ತಾಪುಂತುಲೆ ಬರ್ಸಕ್ಕೆ ಬರ್ಪುನ ಟೈಮಿಗೆ ಬರ್ಸ ಬರೋಡು ನಮ್ಮ ಕರೆಕ್ಟಾದ ಎನ್ವಾಯ್ರನ್ಮೆಂಟಿನ ಶೋಕ್ತುಂಡ ಬರ್ಸದ ಟೈಮಿಗೆ ಬರ್ಸ ಬರ್ಪುನು ಬರ್ಸ ಬರ್ತನ ನೀರು ಉಪ್ಪುನು ನೀರು ಇತ್ತುಂಡ ನಮ್ಮ ಉಪ್ಪ ಬರ್ಸಲ್ಲ ಇಜ್ಜಿ ನೀರ್ಲ ಇಜ್ಜಿ ಪಣ ಎಂಕುಲ್ಲ ಉಪ್ಪುಜ ಸೊ ಪ್ರೊಟೆಕ್ಟ್ ಮಲ್ಪುಡು ನಮ್ಮ ನೇಚರ್ನ ಮಸ್ತ್ ಗಿಡ ಮರ ಪೂರ ಬೆಳೆಪಾವುಡು ನಮ್ಮ ಕೈಟ್ ಆಯ್ನಾತು ಯಾನೇಪಲ ಇನ್ನೂ ನಮ್ಮ ಪೂರ ಕಡೆಲ ಯಾನೇನು ನನ್ನ ಮೈಂಡ್ ಒಂಜಿ ಕಾನ್ಸೆಪ್ಟ್ ದಾದ ಪಂಡ ರೋಡ್ದ ಮಿಡಲ್ ಆಫ್ ದ ರೋಡ್ಲ ರೈಟ್ ಲೆಫ್ಟ್ ಮೂಜಿ ಸೈಡ್ಲ ಉದ್ದಗ ಟ್ರೀಸ್ ಉಪ್ಪೋಡು ಅಪ್ಪಗ ಆಂಡಲ ಕಾಂಕ್ರೀಟ್ ಆಂಡಲ ಪಾಡ್ಲೆ ಈ ಬಿಲ್ಡಿಂಗ್ ಆಂಡಲ ಕಟ್ಟಲ ಚೂರ ಆಂಡಲ ಬ್ಯಾಲೆನ್ಸ್ ಆಪುಂಡು
ಎಂಕಲ್ನ ನೇಚರ್ ಅಂದ್ ಯಾನೇನು ರೋಡ್ದ ನಡುಟ್ಲ ಟ್ರೀಸ್ ಉದ್ದಗುಪ್ಪಡು ರೈಟ್ ಸೈಡ್ ಲೆಫ್ಟ್ ಸೈಡ್ ಇಲ್ಲುಪ್ಪಡು ದಾಲ ಒಪ್ಪಡು ಒಂಜೊಂಜಿ ಮರ ಕಂಪಲ್ಸರಿ ಒಂಜೊಂಜಿ ಗಿಡ ನೆಡೋನ್ ಪೋಡು ಅಪ್ಪ ಕಾಡಲ ಒಂಚೂರು ನಮ್ಮ ಊರು ತಂಪಾವು ತಂಪು ಪಂಡ ಒಂಚೂರು ಬ್ಯಾಲೆನ್ಸ್ಡ್ ಉಪ್ಪುಂಡು ಅಂದ್ ನೇಚರ್ ಅಂದ್ ಯಾನೇನು ಏನೋ ಒಂಜಿ ಕಾನ್ಸೆಪ್ಟ್ ಮಾತ ಕಡೆಲ್ಲ ಫುಲ್ ಮಾತ ಕಡೆಲ್ಲ ಅಂಚನೆ ಒಪ್ಪುಡು ಯಾನೇನು ನಿಕಲಿಗೆ ದಾದ ಪೂರ ಐಡಿಯಾಸ್ ಉಂಟು ಕಮೆಂಟ್ ಸೆಕ್ಷನ್ ಪಾಡಲೆ ಐಡಿಯಾಸ್ ಪಾಡೋಡಾತೆ ಇಂಕುಲ್ ಪನೋಡಾತೆ ಅವೇನು ಎಕ್ಸಿಕ್ಯೂಟ್ ಏರ್ ಮನ್ಫಿರತ್ತೆ ಅವೇನು ಏರ್ ಮಲ್ಪಿರತ್ತೆ ಎಂಕಲ್ನ ಐಡಿಯಾಸ್ ಏತು ಶೇರ್ ಮಲ್ಪುಂಡಲ್ಲ ಅವೇನು ಕರೆಕ್ಟ್ ಅದು ನಮ ಮಲ್ಪ ಪಂಡಲ ನಮಕ್ಲ ಮಸ್ತ್ ಜನತೆ ಸಪೋರ್ಟ್ ಬೋರ್ಡ್ ಹಾಪುಂಡು ಬೇತೆಕ್ಕುಲ್ ಮಲ್ಪೇರ್ ಪಂಡಲ ಅಕ್ಲೆಗ್ಲ ಮಸ್ತ್ ಜನತೆ ಸಪೋರ್ಟ್ ಬೋರ್ಡ್ ಹಾಪುಂಡು ಒಂಜಿ ಜಸ್ಟ್ ಐಡಿಯಾ ಪಂಡಿನೇನ ಸೊ ಅಂಚ ನನಾಂಡಲ ಬರ್ಸ ಬರಡು ಶೋಕದ ಒಂಜಿ ಎಡ್ಡೆ ಪೊರ್ಲುದ ಬರ್ಸ ಬರಡು ಪೂರಾ ಕೆರೆ ನದಿ ಪೂರ ಜಿಂಜಡು ಹರಿಯಡು ತೋಡುಲೆಡ್ ಪೂರ ನೀರು ಜಿಂಜಡು ಶೋಕದ ಬರ್ಸ ಬರಡು ನೀರಿಗೆ ಬಂಗ ಕೊರ್ರೆ ಬಲ್ಲಿದ್ದೇವೆ ಸೊ ಅಂಚ ಏತು ದಿನ ಆಡು ಕಾರ್ಪೊರೇಷನ್ ಬರೋಂದೇ ಇಜಿ ನೀರು ಇತ್ತಿನ ಅತ್ತೆ ಅಕ್ಕುಲ್ ಬುಡ್ಪುನು ಬರ್ಸ ಬತ್ತಿನ ಅತ್ತೆ ನೀರು ಜಿಂಜುಂಡು ಅತ್ತೆ ಅಕ್ಕುಲ್ ಪೂರ ಟ್ಯಾಪುಡ್ಲ ನೀರು ಬುಡ್ಪುನು ಅಂಚ ಸೊ ದಿಸ್ ಇಸ್ ಆ್ಯಕ್ಚುಲಿ ಆ್ಯನ್ ಸೀರಿಯಸ್ ಇಶ್ಯೂ ಓಕೆ ಸೊ ಇನ್ನಿತ್ತ ಯಾನು ಆಲ್ಮೋಸ್ಟ್ ಏನು ಇಡೀ ದಿನತ್ತ ಒಂದೇನು ನಿಕಲೆ ಗೊತ್ತಾಂಡು ಇನಿ ಯಾನ್ ಲಕ್ಕಿ ಬೊಕ್ಕ ಬೇಗ ಬೇಗ ಬೇಲೆ ಮಂಚಿದ್ದು ಪಿದಾಯಿ ಪೋಯೆ ಪಿರ ಇಲ್ಲಾಗ ಬತ್ತೆ ಬೊಕ್ಕ ತನಿಷನ್ ಪಿಕ್ ಮಲ್ಪರೆ ಪೋಯೆ ತನಿಷ್ ಬತ್ತಿ ಬೊಕ್ಕ ದಾದ ಪೂರ ಉಂಡು ಬೇಲೆ ಅನ್ ಪಂಡೆ ಬೊಕ್ಕ ಪಾರ್ಲರ್ಗೆ ಪೋಯಿರಂಡು ಸೊ ಬನ್ನಾಗ ಬಯ್ಯಡ್ ಹಾಪುಂಡು ಬಯ್ಯಡ್ದು ಬೊಕ್ಕ ಸೇಮ್ ಥಿಂಗ್ ಪಂಡ ಒಂಚೂರು ಪೊರ್ತಾಯಿ ಬೊಕ್ಕ ರಾತ್ರಿದ ಪ್ರಿಪ್ರೇಷನ್ ಈಟಿಂಗ್ ಆ್ಯಂಡ್ ಸ್ಲೀಪಿಂಗ್ ಸೊ ಇನ್ನಿತ್ತ ಏನು ಆಲ್ಮೋಸ್ಟ್ ರೊಟೀನ್ ನಿಕಲೆ ಗೊತ್ತಾಂಡು ಇನಿ ಗುರುವಾರ ಆ್ಯನ್ ಇಂಚ ಟೈಮ್ ಸ್ಪೆಂಡ್ ಮಲ್ತೆ ಅಂತ ಸೊ ದಿಸ್ ವಾಸ್ ಮೈ ಡೇ that's all piratiku aina tu bega bokkonji pasut aina video thank you so much for watching lots of love and I'm so sorry pirora fan party book and sorry ke nodide aypanda fan donji pirordu onji nuisance sound nikale ke nondu noise so ancha sorry bye.